ಓಂ ಶಾಂತಿ. ಮುರಳಿ ದಿನಾಂಕವಾದುಂಡು 22/12/22 ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ತಾದ ಮಧುಬನ. ಮಧುರ ಜೋಕುಲೆ ದೇಹದ ಅಹಂಕಾರನು ಬುರ್ದು ಆತ್ಮಾಭಿಮಾನಿಯಾಲೆ ತಮ್ಮ ಕಲ್ಯಾಣಗಾದ ನೆನಪುದ ದಿನಚರಣೆ ಬರಲಿ. ಮುಖ್ಯವಾದ ನೆನಪುಡು ಕುಲ್ಲುಲೆ ನೆನಪುಡ್ದೇ ವಿಕರ್ಮ ವಿನಾಶಾಪುನು. ಪ್ರಶ್ನೆ: ಬಾಬಾ ನಿಕುಲು ಜೋಕ್ಲೆಗ್ ಸುರುಸುರುಕುವ ಕಾನೂನು ಪಂತೆರ್. ಉತ್ತರ: ಸುರುತ ಕಾನೂನಾದುಂಡು ಮಾತೆಲ್ಲ ತೋಂದಿಟ್ಟಂಡಲ ಬುದ್ಧಿ ವಿಚಲಿತಾಯರ ಬಲ್ಲಿ ಒರಿ ಬಾಬನ ನೆನಪುಪ್ಪಡು ಎನ್ನ ವೃತ್ತಿ ತೂಪುನೆರ್ದವರ ಅಶುದ್ಧ ಅದುಪ್ಪು ಜತ್ತೆ ಪಂದು ನಿಖಿಲಿನ ಪರೀಕ್ಷೆ ಮಲ್ತೊನುಡು. ಕೈಟಿ ಕೆಲಸ ಮಲ್ತೊಂದು ಮನಸ್ಸಿರ್ದು ಬಾಬನು ನೆನಪು ಮಲ್ಪೊಡು. ಇಂದೆಟ್ಟು ಕಣ್ಣುನು ಮುಚ್ಚುನ ಪಾತೆರ ಹೆಚ್ಚಿ. ಓಂ ಶಾಂತಿ. ಭಕ್ತಿ ಮಾರ್ಗಡು ಸಾಮಾನ್ಯವಾದ ಒವ್ವೇ ಸನ್ಯಾಸಿಲು ತಪಸ್ಸು ಮಲ್ಪನಾಗ ಕಣ್ಣುನು ಮುಚ್ಚೊಂದು ಕುಲ್ವೇರು. ಮುಲ್ಪ ಕಾನೂನುಂಡು ತೂಂದಿತ್ತಂಡಲ ವಿಚಲಿತಾಯರ ಬಲ್ಲಿ ತೂಪುನೆರ್ದವರ ಎನ್ನ ವೃತ್ತಿ ಅಶುದ್ಧ ಅದುಂಡ ಪಂದು ನಿಕ್ಲೇನು ಪರೀಕ್ಷೆ ಮಲ್ಪೊಡು. ಭಲೆ ಎಂಕುಲು ತೂವೊಂದುಲ್ಲ ಆಂಡ ಬುದ್ಧಿಯೋಗ ಬಾಬನ ಜೊತೆ ಎಪ್ಪುಂಡು. ಮನುಷ್ಯರು ಅಡಿಗೆ ಮಲ್ಪನಾಗ ಕಣ್ಣುನು ಮುಚ್ಚೊಂದು ಮಲ್ಪುಜೇರು. ದಿಕ್ಕು ಪನ್ಪೇರು ಕೈರ್ದು ಕೆಲಸ ಮಲ್ತೊಂದು ಬುದ್ಧಿರ್ದು ಬಾಬನು ನೆನಪು ಮಲ್ಪೊಡು. ಕರ್ಮೇಂದ್ರಿಯರ್ದು ಕರ್ಮನು ಮಲ್ಪರು ಅಂಡ ಬಾಬನು ನೆನಪು ಮಲ್ಪೊಡು. ಎಂಚ ಸ್ತ್ರೀ ಪತಿಗಾದ ಅಡಿಗೆ ಮಲ್ಪಲು ಕೈರ್ದು ಕೆಲಸ ಮಲ್ತೊಂದುಪ್ಪಲು ಅಂಡ ಯಾನು ಪತಿಗಾದ ಅಡಿಗೆ ಮಲ್ತೊಂದುಲ್ಲೆ ಬಂದು ಬುದ್ಧಿಡು ಉಪ್ಪುಂಡು. ನಿಕುಲು ಜೋಕುಲು ಬಾಬನ ಸೇವೆಡು ಉಳ್ಳರು. ಬಾಬಾ ಪನ್ಪೇರು ಜೋಕುಲೆ ಯಾನು ನಿಕಲ್ನ ವಿಧೇಯ ಸೇವಕಾದುಲ್ಲೆ. ಆತ್ಮ ಪನ್ಪುಂಡು ಸಿಹಿ అయిన ಬಾಬನೇ ಈರ್ ವಾ ಜ್ಞಾನ ಯೋಗನು ಕಲ್ಪೊಂದುಲ್ಲರೋ ಆ ಸೇವೆಡೆಂಕುಲು ನಿರತಾದುಲ್ಲ. ಅಂಚನೆ ಗೃಹಸ್ಥ ವ್ಯವಹಾರಡಿದ್ದು ಕೆಲಸ ಮಲ್ತೊಂದಿತ್ತಂಡಲ ಗಳಿಗೆಗಳಿಗೆಲ ಏನನ್ನು ನೆನಪು ಮಲ್ತೊಂದು ಉಪ್ಪುಲೇ ಬಂದು ಈರ್ ಆದೇಶನು ಕೊಡ್ತಾರು. ಈರ್ ನಿಕುಲು ನಿರಂತರವಾದ ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ. ಕೆಲವೆರು ಎಂಕುಲು 16 ಗಂಟೆ ನೆನಪು ಮಲ್ಪ ಬಂದು ಪನ್ಪೇರು ಅಂಡ ಅವು ಸಾಧ್ಯ ಇಜ್ಜಿ. ಮಾಯೆ ಪದೇ ಪದೇ ಬುದ್ಧಿಯೋಗನು ದೂರ ಮಲ್ತೊಂದುಪ್ಪುಂಡು. ನಿಕುಲು ಮಾಯದ ಜೊತೆ ಯುದ್ಧನು ಮಲ್ತೊಂದುಲ್ಲರು. ಮಾಯೆ ನೆನಪುನು ಮಲ್ಪರೆ ಬುಡ್ಪುಜಿ. ದಯಗ ಪಂಡ ನಿಕುಲು ಮಾಯದ ಮಿತ್ತ ವಿಜಯನು ಪಡೆಯೊಂದುಲ್ಲರು. ರಾವಣ ಜೀತೆರೆ ಜಗಜ್ಜೀತೆರು ರಾಮೆಲ ಸಹ ಜಗಜ್ಜೀತಾದುಲ್ಲೆ. ಸೂರ್ಯವಂಶ ಬೊಕ್ಕ ಚಂದ್ರವಂಶರು ಜಗಜ್ಜೀತರಾದುಲ್ಲೆರು. ಐನರ್ದವರ ಈ ಕಣ್ಣರ್ದು ತೂವೊಂದಿತ್ತಂಡಲ ಬುದ್ಧಿನು ಬಾಬನ ಜೊತೆ ಜೋಡಿಸವಳು. ಎನ್ನ ಬುದ್ಧಿ ವಿಚಲಿತಾಪು ಜತೆ ಬಾಬನು ಪೂರ್ಣ ನೆನಪು ಮಲ್ಪನೆ ಪಂಡು ತೂವೊಂದುಪ್ಪುಡು. ಯಾನು ಶಿವಬಾಬನ ಬಾಲೆ ಅದುಲ್ಲತೆ ನೆನಪು ಮಲ್ಪನ ಅವಶ್ಯಕತೆದಾದುಂಡು. ಈ ರೀತಿಲ ಅತ್ತು ನೆನಪು ಮಲ್ಪೊಡು. ಬೊಕ್ಕ ಇಡೀ ದಿನ ಯಾನು ಏತು ಸಮಯ ನೆನಪು ಮಲ್ತೊಂದುಲ್ಲೆ ಬಂದು ನೋಟು ಮಲ್ಪೊಡಪುಂಡು. ಕೆಲವರು ಇಡೀ ದಿನೊಟ್ಟು ಎಂಕುಲು ಈ ರೀತಿ ಮಲ್ತದ ಬಂದು ಪೂರ್ಣ ಇತಿಹಾಸನೆ ಬರೆಪೇರು. ಐನೆರ್ದವರ ಅವಶ್ಯವಾದ ಎಡ್ಡೆ ಮನುಷ್ಯರೇ ಬರೆಪೇರು. ಎಡ್ಡೆ ನಡತೆನು ಬರೆನಾಗ ಬೇತೆಕಲು ತೂದು ಕಲ್ಪೇರು. ಹಾಲನ್ನು ಬರೆನಾಗ ಐನು ತೂದು ನಲ್ಲ ಹಾಲುನೇ ಕಲ್ಪೇರು. ಇತ್ತೆ ಬಾಬಾ ಜೋಕ್ಲಿಗೆ ಚಾರ್ಟನ್ನು ದೀಲೆ ಬಂದು ಸಲಹೆನು ಕೊರಪೇರು. ಜ್ಞಾನವಂತೂ ಮಸ್ತ್ ಸಹಜ ಆದುಂಡು. ಭಾರತದ ಪ್ರಾಚೀನ ರಾಜಯೋಗಲ ಸಹ ಪ್ರಸಿದ್ಧವಾದುಂಡು. ಬೊಕ್ಕ ಭಕ್ತಿ ಮಾರ್ಗಡು ಮಸ್ತ್ ಪ್ರಕಾರದ ಹಠಯೋಗನು ಕಲ್ಪವೆರು. ಅಕ್ಲೆಗ್ ಬಾಬಾ ವಾ ಯೋಗನು ಕಲ್ಪವೆರು ಬಂದು ತಿಳಿದಿಜಿ. ಭಲೆ ಮನ್ಮನಾಭವ ದೇಹ ಸಹಿತವಾದ ದೇಹದ ಮಾತಾ ಸಂಬಂಧನೋ ಬುರ್ದು ಏನನ್ನು ಒರಿಯನೇ ನೆನಪು ಮಲ್ಪುಲೇ ಪನ್ಪುನ ಕೆಲವು ಅಕ್ಷರೊಳಗೆ ಪನ್ನಗ ಸರ್ವವ್ಯಾಪಿಯಿಂದ ಪನ್ಪುನಿ ತಪ್ಪಾದುಂಡು. ಅಪಗ ಏರ್ಲ ನೆನಪು ಮಲ್ಪರೆ ಸಾಧ್ಯ ಇಜ್ಜಿ. ಕಲ್ಲು ಬುದ್ಧಿ ತಕುಲು ಅಪನ ಕಾರಣ ದಾಲ ಸಹ ತಿರಿಯೊಂದಿಜೇರು. ಏನನ್ನು ಒರಿಯನೇ ನೆನಪು ಬಾಬನೇ ನೆನಪು ಮಲ್ಪುಲೇ ಪಂದು ಬಾಬಾ ತೆರಿಪೋಯರು. ಬ್ರಹ್ಮನ ಶರೀರಲ ಎನ್ನ ಶರೀರ ಅತ್ತನ ಕೃಷ್ಣನ ಆತ್ಮ ಬಂದು ಬಂದ್ರೆ ಸಾಧ್ಯ ಇಜ್ಜಿ. ನಿರಾಕಾರ ಬಾಬನೇ ನಿಕ್ಲೆನು ಆತ್ಮ ಪಂದು ತಿರಿಯೊಂದು ಎನ ನೊರೆಯನೇ ನೆನಪು ಮಲ್ಪಿ ಬಂದು ಪನ್ಪೇರು. ನಿಕುಲು ಅಶರೀರಿಯಾದ ಬೈದರು ಅಂಡ ಅಕುಲು ನಗ್ನ ಬಂದು ತಿರಿಯೊಂದೇರು. ಭಕ್ತಿ ಮಾರ್ಗಡು
ಅರ್ಥ ಇಜ್ಜಂದಿನ ರೀತಿಡು ಅರ್ಥ ಮಲ್ತೊಂದೇರು. ನಿಕ್ಲಿನ ದೇಹದ್ದು ಭಿನ್ನ ಪಂದು ತಿರಿಯೊನ್ಲೆ. ದೇಹದ ಅಹಂಕಾರನು ಬುರ್ದು ದೇಹಿ ಅಭಿಮಾನಿಯಾದ ಪಂದು ಬಾಬಾ ಪನ್ಪೇರು. ನಿಕುಲಿತ್ತ ದೇಹಿ ಅಭಿಮಾನಿ ಅವರು ಸತ್ಯಗುಟ್ಟು ದೇವತೆಲೆ ಆತ್ಮಾಭಿಮಾನಿ ಆದಿತ್ತೇರು. ಅಕಲು ಒಂಜಿ ಶರೀರನು ಬುರ್ದು ನನೊಂಜಿ ಶರೀರೊಂದು ಎತ್ತೊಂತೇರು. ಅಕಲು ಖುಷಿರ್ದು ಪರತ ಶರೀರನು ಬುರ್ದು ಹೊಸ ಶರೀರವನ್ನು ದೇತೊಂಡೇರು. ಇಂದೇನು ಸನ್ಯಾಸಿಲು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಅಕಲು ಮೃತ್ಯುನು ಜಯಿಸರೆ ಸಾಧ್ಯ ಇಜ್ಜಿ. ನಿಕುಲು ಮೃತ್ಯುದ ಮಿತ್ತು ವಿಜಯ ಪಡೆಯಲಿ. ಅಕಲು ನಿವೃತ್ತಿ ಮಾರ್ಗದ ಅಕುಲಾದುಲ್ಲೇರು. ಆಯ್ನಿರ್ದವರ ಅಕಲು ಸನ್ಯಾಸ ಮಾರ್ಗೋಡೆ ಬರ್ಪೇರು. ಪ್ರವೃತ್ತಿ ಮಾರ್ಗೋಡು ಬರ್ಪುಜೀರು. ಅಕಲು ಭಾರತಗೂ ಎಡ್ಡೆ ಧರ್ಮವಾದುಂಡು. ಭಾರತದ ಮಹಿಮೆ ಏತ್ತು ಮಲ್ಲಾದುಂಡು ಆತೇ ಬಾಬನ ಮಹಿಮೆಲೆ ಮಲ್ಲಾದುಂಡು. ಭಾರತನೇ ಸುರುಕು ಪವಿತ್ರವಾದಿತ್ತಂಡು ಅಂಡ ಇತ್ತೆಜ್ಜಿ. ಭಾರತನೇ ಮಾತ ತೀರ್ಥಸ್ಥಾನ ಆದುಂಡು ಪಂಡ ಭಾರತನೇ ಮಾತೆತ್ತಲ ತೀರ್ಥಸ್ಥಾನ ಭಾರತ ಆದುಂಡು. ಮಾತಾ ಮನುಷ್ಯ ಮಾತ್ರ ಇರಲ ಇತ್ತೆ ಸದ್ಗತಿ ಆದುಂಡು. ಭಗವಂತನೇ ಬಿಡುಗಡೆತ ದಾತ ಬಂದು ಮನ್ಪೇರು. ದುಃಖರ್ದು ದೂರ ಮಲ್ತದು ಶಾಂತಿಧಾಮಗೂ ಲೆತೊಂದು ಪೋಪೇರು. ಒಂಜಿ ವೇಳೆ ಭಾರತವಾಸಿಲೆಗ್ ತೆರಿದಿತ್ತಿನೇ ಅಂಡ ಸರ್ವ್ಯಾಪಿಂದು ಪಂಡ ಸಾಧ್ಯಜ್ಜಿ. ಶಿವ ಜಯಂತಿನ ಮುಲ್ಪನೆ ಆಚರಣೆ ಮಲ್ಪೇರು. ಹೇ ಪತಿತ ಪಾವನ ಪಂದು ಗಾಯನ ಮಲ್ಪೇರು. ಐನರ್ದವರ ನಿರಾಕಾರ ಬಾಬನೇ ನೆನಪು ಮಲ್ಪೇರು. ಭಾರತವಾಸಿಲೆ ಗಾಯನ ಮಲ್ತೋನವ್ರು ಮಾತೆರ್ದಲ ಹೆಚ್ಚಾದ ಅಕುಲೆ ಪಾವನಾದುಪ್ಪೇರು. ಇಂದು ಸತ್ಯವಾಯಿನ ಪಾತೆರಾದೊಂದು ನಿಖಿಲಿಗೆ ತಿಳಿದುಂಡು. ಬಾಕಿ ಶಾಸ್ತ್ರಗಳು ಅನೇಕ ಉಂಡು. ಪ್ರತಿಯೊಂಜಿ ಧರ್ಮದಕುಲು ತಮ್ಮ ತಮ್ಮ ಪುಸ್ತಕನು ಮಲ್ತದೇರು. ಹೊಸ ಹೊಸ ಧರ್ಮಲೆಗ್ ಮಸ್ತ್ ಗೌರವ ಉಂಡು. ಭಾರತವಾಸಿಲು ದ್ವಾಪರ ಯುಗದ್ದು ತೀರ್ಥ ಜತೊಂದೇ ಬೈದೇರು. ಇತ್ತೆ ಮಾತೆಲ್ಲ ಸಹ ಪತಿತಾದುಲ್ಲೇರು. ಇಡೀ ಪ್ರಪಂಚ ಪತಿತ ಪಾವನ ಬಾಬನೇ ನೆನಪು ಮಲ್ಪೇರು. ಐನರ್ದವರ ಬಾಬನ ಜನ್ಮಲ ಮುಲ್ಪನೆ ಆಪುಂಡು. ಸೋಮನಾಥನ ಮಂದಿರಲ ಮುಲ್ಪನೆ ಉಂಡು. ಒಂಜಿ ವೇಳೆ ಅಕುಲೆ ಮಾತೆರ್ನಲ ಪಂಡ ಆರೆ ಮಾತೆರ್ನಲ ಮುಕ್ತಿದಾತ ಬಂದು ಗೊತ್ತಾಂಡ ಮಾತೆರ್ಲ ಒರಿ ಬಾಬನ ಮಿತ್ತು ಪೂನು ಪಾಡುವೆರು. ಎಂಕ್ಲೆಗ್ ಒರಿ ಬಾಬನ ವಿನಃ ಬೇತೆ ಏರ್ಲ ಇಜ್ಜಿರು. ಇರಾಂಡಲ ಸೈತ್ಯರ್ಡ ಅಕಲ್ನ ಮಿತ್ತು ಪೂನು ಪಾಡುವೆರು. ಅಂಡ ಶಿವಬಾಬಾ ಸೈಪುನೆ ಇಜ್ಜಿ. ಮಾತೆರನ್ಲ ಶಾಂತಿಧಾಮಗೂ ಲೆತೊಂದು ಪೋಪೇರು. ಮುಲ್ಪ ಶಿವನ ಮಂದಿರಲ ಉಂಡು. ವಿದೇಶಡ್ಲ ಸಹ ಶಿವಲಿಂಗನು ಪೂಜೆ ಮಲ್ಪೇರು. ಎಂಕುಲು ಅರೆನಿ ದ್ಯಾಗ್ ಪೂಜೆ ಮಲ್ಪುವ ಪನ್ಪುನ ತಿರಿದಿಜಿ. ಬಾಬನೇ ಸ್ವಯಂ ಕುಳ್ದು ಶಿವಬಾಬನ ಶಿವ ಜಯಂತಿದ ಬೊಕ್ಕ ಕೃಷ್ಣ ಜಯಂತಿ ಭಾರತಡಿ ಬರ್ಪುಂಡು ಬಂದು ತಿರಿಪೇರು. ಶಿವ ಜಯಂತಿದ ಬೊಕ್ಕ ಹೊಸ ಪ್ರಪಂಚ ಬರ್ಪುಂಡು. ಪರತು ಪ್ರಪಂಚನು ಹೊಸ ಪ್ರಪಂಚವಾದ ಮಲ್ಪೆರೆ ಬಾಬಾ ಬರ್ಪೇರು. ಭಾರತ ಮಾತೆರ್ದಲ ಶ್ರೇಷ್ಠವಾದುಂಡು. ಇಂದಕ್ಕೆ ಸ್ವರ್ಗ ಬಂದು ಪುದರುಂಡು. ಎಂಕುಲಿತ್ತೆ ಸ್ವರ್ಗದ ಸ್ಥಾಪನೆಯನ್ನು ಶ್ರೀಮತ ತಲೆಕ ಮಲ್ತೊಂದುಲ್ಲ ಪಂದು ನಿಖಿಲಿಗೂ ಖುಷಿ ಆವುಡು. ಎಂಕುಲು ಈಶ್ವರ್ಯ ಸೇವಾಧಾರಿ ಆದುಲ್ಲ, ಆತ್ಮಿಕ ರಕ್ಷಾದಲ ಆದುಲ್ಲ. ಇಡೀ ಪ್ರಪಂಚನು ರಾವಣನ ಪ್ರಪಂಚದ್ದು ನಿಕುಲೇ ಬುಡ್ಪವರು. ಬಾಬನ ಜೊತೆ ಎಂಕುಲು ಭಾರತಕ್ಕೂ ಸಹಯೋಗಿ ಆದುಲ್ಲ ಪಂದು ನಿಖಿಲಿಗೆ ತಿಳಿದುಂಡು. ಗಾಂಧೀಜಿಲ ವಿದೇಶರ್ದು ಬುಡ್ಪೇರು ಅಂಡ ಒವ್ವೇ ಸುಖ ಅಂತೂ ತಿಕ್ಕಿಜಿ. ನಲ್ಲ ಹೆಚ್ಚ ದುಃಖನೇ ಅಂಡು ಯುದ್ಧ ಮಲ್ತೊಂದು ಉಪ್ಪೇರು ಪಂಡ ಲಡೈ ಮಲ್ತೊಂದೇ ಉಪ್ಪೇರು. ಯಾನು ಬತ್ತದು ರಾವಣನ ಪಂಜರೊಡ್ದು ಬುಡ್ಪವೆ ಪಂದು ಬಾಬಾ ಪನ್ಪೇರು. ರಾವಣನ ಪಂಜರೊಡು ಪುನಃ ಕಾರಣ ಮಸ್ತ್ ಪ್ರಕಾರದ ಸೆಲೆತೊಡುಂಡು. ಇದು ಮಾತ ಸತ್ಯಗೊಟ್ಟು ಉಪ್ಪುಜಿ. ಅಲ್ಪ ಒವ್ವೇ ದುಃಖದ ಪಾತೆರೆಜ್ಜಿ ಮುಲ್ಪ ಏತೊಂಜಿ ವ್ರತ ನಿಯಮನು ಮಲ್ತೊಂದುಪ್ಪೇರು. ಇದು ಮಾತೆಲ್ಲ ಶ್ರೀಕೃಷ್ಣಪುರಿಗೆ ಪೊಯರೆಗೋಸ್ಕರ ಮಲ್ಪೇರು. ಇತ್ತೆ ಬಾಬಾ ಎಂಕುಲು ಜೋಕುಲಿಗೆ ತೆರಿಪೇರು. ಬಾಬಾ ಜೋಕುಲಿನ ಪ್ರತ್ಯಕ್ಷ ಮಲ್ಪೇರು. ಜೋಕುಲು ಬಾಬನ್ ಪ್ರತ್ಯಕ್ಷ ಮಲ್ಪುಡು. ನಿಕುಲು ಮಾತೆರೆಗಲ ಇಲ್ಲದ ಮಾರ್ಗವನ್ನು ತೆರಿಪಲೆ. ಇಂದಕ್ಕೆ ಕಣ್ಣಾ ಮುಚ್ಚಾಲೆ ಆಟ ಬಂದು ಬನ್ಪೇರು. ಭಕ್ತಿಡಿ ಏತೊಂಜಿ ತರೇನು ಬಗ್ಗವೇರು ಆಂಡಲ ಸಹ ಬಾಬರ್ದು ಆಸ್ತಿನಿದೆ ತಂದರೆ ಸಾಧ್ಯಜ್ಜಿ. ಭಕ್ತಿ ತಪ ದಾನ ಮಲ್ತೊಂದು ತರೇನು ಬಗ್ಗವಂದು ಉಪ್ಪೇರು. ಅಂಡ ಮಾರ್ಗುನು ತೆರಿಪವನಂಚಿನಾರು ಒರಿಯೇ ಬಾಬಾ ಅಲ್ದುಲ್ಲೇರು.
ಒಂಜಿ ವೇಳೆ ಎರೆಗಾಂಡಲ ಮಾರ್ಗ ಗೊತ್ತಿತ್ತಂಡ ತೆರಿಪದು ಕೊರಡಿತ್ತನು ಆಯ್ನ ಹೇಳ್ದವರ ಏರೆಗ್ಲ ಸಹ ತೆರಿಜಿ ಪಂಡು ಇಂದೆರ್ದು ಸಿದ್ದಾಪನು ಇತ್ತೆ ಮಾತೆರ್ಲ ಉಮಿಲ್ದ ಸಮಾನ ಪಿರ ತಿರುಗುದು ಪೋಪಿರು ಮಾತೆರ್ನಲ ಶರೀರಲ ವಿನಾಶ ಆಪಂಡು ಬಾಕಿ ಆತ್ಮಲು ಲೆಕ್ಕಾಚಾರನು ಸಮಾಪ್ತಿ ಮಲ್ತದು ಪಿರ ತಿರುಗುದು ಪೋಡು ಇಂದೆಕ ಅಂತಿಮ ಸಮಯವೆಂದು ಪನ್ಪೆರು ಮನುಷ್ಯರು ದೀಪಾವಳಿಡು ವರ್ಷದ ಲಾಭಾವಕ ನಷ್ಟವನ್ನು ತೆಪ್ಪೆರು ನಿಖಿಲ್ ನಾವು ಕಲ್ಪಕಲ್ಪದ ಪಾತೆರಾದಂಡು ಇತ್ತೆ ನಿಖುಲು 21 ಜನ್ಮಗೋಸ್ಕರ ಮಲ್ತೊಂದುಲ್ಲಾರು ಬಾಬನು ನೆನಪು ಮಲ್ಪನೆಡ್ದವರ ಜಮ ಆಪುಂಡು 21 ಜನ್ಮಗೂ ಒವ್ವೇ ತೊಂದರೆ ಆಪುಜಿ ಒವ್ವೇ ಅಪ್ರಾಪ್ತ ವಸ್ತುಲ ಒಪ್ಪುಜಿ ಸ್ವರ್ಗದ ಇಡೀ ಪ್ರಾಪ್ತಿ ಇತ್ತೆದ ಪುರುಷಾರ್ಥದ ಮಿತ್ತುಂಡು ಈ ಮಾತಾ ಪಾತೆರನು ಒವ್ವೇ ಶಾಸ್ತ್ರಡು ಬರೆಯರೆ ಸಾಧ್ಯಜಿ ಶಾಸ್ತ್ರ ಇಂಚಿನ 5 ಬೊಕ್ಕ ಆಪುಣಿ ಶಾಸ್ತ್ರಡು ಜಮುನಾ ತೀರೋಡು ಮಹಾಲಿತ್ತನು ದೆಹಲಿ ಪರಿಸ್ಥಾನವದಿತ್ತನು ಎಂದು ಬರೆತಿರು ಬಿರ್ಲಾ ಮಂದಿರೋಡು 5,000 ವರ್ಷದ ಸುರುಕು ಧರ್ಮರಾಜೆ ಅಂಚನೆ ಯುಧಿಷ್ಠರೆ ಪರಿಸ್ಥಾನನು ಸ್ಥಾಪನೆ ಮಲ್ತಿರು ಬಂದು ಬರೆತಿರು ಗಂಗಾ ಜಮುನಾ ಪನ್ಪುನ ಪುದರು ಇಡೇ ಮುಟ್ಟ ನಡತೊಂದು ಬೈದನು ವಾಸ್ತವಡು ಜ್ಞಾನ ಗಂಗೆಯರು ನಿಕುಲಾದುಲ್ಲಾರು ಏತು ಗಂಗೆದ ಪ್ರಭಾವ ಉಂಡೋ ಆತು ಜಮುನಾ ನದಿತ ಪ್ರಭಾವ ಇಜ್ಜಿ ಬನಾರಸ್ ಹರಿದ್ವಾರಡು ಗಂಗೆ ಉಂಡು ಅಲ್ಪಗು ಮಸ್ತ್ ಸಾಧು ಸಂತೆರು ಪೋಪೆರು ಅಲ್ಪಗು ಪೋದು ಶಿವಕಾಶಿ ವಿಶ್ವನಾಥ ಗಂಗಾ ಬಂದು ಪನ್ಪೆರು ವಿಶ್ವನಾಥನೆ ಗಂಗೆನು ಜಟೆರ್ದು ಬುರ್ತೆ ಪಂಡ ಗಂಗೆನು ಜಟೆರ್ದು ಹರಿಸದೆ ಬುರ್ತೆ ಪಂಡು ಪನ್ಪೆರು ಗಂಗೆದ ದಟಟ್ಟು ಕುಲ್ಲುಂಡ ನಮಕ್ ಮುಕ್ತಿ ತಿಕ್ಕುಂಡು ಬಂದು ತಿರುವನೇರು ಜ್ಞಾನ ಮಾರ್ಗಡು ವಾ ಪಾತೆರುಂಡು ಅವು ಭಕ್ತಿ ಮಾರ್ಗಡು ವಾ ಪಾತೆರುಂಡು ಪನ್ಪುನೆನು ತೂಲೆ ದೇಪಂಡ ಏತೊಂಜಿ ವ್ಯತ್ಯಾಸ ಉಂಡು ಅರ್ಧಕಲ್ಪ ಮಸ್ತ್ ಪ್ರಕಾರದ ತೊಂದರೆನು ಎದುರಿಸಾರು ದೇವತೆಲ್ನ ಮಿತ್ತುಬೋದು ಬಲಿಹಾರಿಯಾದರು ನಿಕುಲಿತ್ತ ಬಲಿಹಾರಿಯಾವಂದುಲ್ಲಾರು ಇನ್ನು ಮಾತಲ ಸಹ ಈಶ್ವರನಾದುಂಡು ಐನೆಡ್ದವರ ಈಶ್ವರನ ಮಾತಲ ನಿಖಲ್ನಾದುಂಡು ಸ್ವರ್ಗಲ ಈಶ್ವರನಾದುಂಡು ಆಂಡ ನಿಖಲು ನರಕವಾಸಿಯಾದುಲ್ಲಾರು ಬಾಬನ ಜೋಕ್ಲಾದು ಸ್ವರ್ಗವಾಸಿಯಾವಂದುಲ್ಲಾರು ಇತ್ತೆ ಬಾಬನ ಶ್ರೀಮತದ ಲೆಕ್ಕ ಪೂರ್ಣವಾದ ನಡಪಡ ಶಿವಬಾಬಾಗು ಇಲ್ಲು ಇಂಚಿನವು ಕಟ್ಟುನ ಅವಶ್ಯಕತೆ ಇಜ್ಜಿ ಆರು ದಾತ ಆದುಲ್ಲೇರು ಅಂಡ ಇನ್ನು ಮಾತ ನಿಖಲು ಜೋಕುಲೆಗೋಸ್ಕರ ಆದುಂಡು ನಿಖಲು ಜೋಕುಲು ನಿಮಿತ್ತ ಅದು ಸಂಭಾರಣೆ ಮಲ್ಪುಲೆ ಪಂದು ಶಿವಬಾಬಾ ಪನ್ಪೆರು ಭಕ್ತಿ ಮಾರ್ಗೋಡು ಇಂದು ಮಾತೆಲ್ಲ ಶಿವಬಾಬಾನೆ ಕೊರಿಯರು ಕುಡ ತಿರುಗುದು ದೆತೊಂಡೇರು ಬಂದು ಪನ್ಪೆರು ಅಪಗೆ ಏತೊಂಜಿ ದುಃಖಿ ಆಪೇರು ಇತ್ತೆ ಬಾಬಾ ನಿಖಲೆಡ್ದು ದಾದಲ ದೆತೊನುಜೇರು ಕೇವಲ ಬಾಬಾ ಇಂದು ಮಾತೆರ್ದಲ ಮಮತ್ತೊನು ದೆತ್ತು ಬಿಡ್ಲೆ ಬಂದು ಪನ್ಪೆರು ನಿಮಿತ್ತ ಅದು ಗೃಹಸ್ಥ ವ್ಯವಹಾರನು ಸಂಭಾಲನೆ ಮಲ್ಪಲೆ ಬಂದು ಬಾಬಾ ತಿರುಪೇರು ಐನು ಮಾತೆಲ್ಲ ಯಾನ್ ದೇತೊಂದು ಎಂಚಿನ ಮಲ್ಪಡು ಸೇವಾ ಕೇಂದ್ರನು ಸಹ ನಿಖಲೆಗೋಸ್ಕರನೇ ಓಪನ್ ಮಲ್ಪಡು ಮುಲ್ಪ ಆಸ್ಪತ್ರೆ ಬೊಕ್ಕ ವಿಶ್ವವಿದ್ಯಾಲಯ ರಡ್ಡು ಕಂಬೈಂಡ್ ಆದುಂಡು ಆರೋಗ್ಯ ಬೊಕ್ಕ ಐಶ್ವರ್ಯ ರಡ್ಡುಲ ತಿಕ್ಕುಂಡು ವಿದ್ಯೆಗೂ ಆತ್ಮದ ಸಂಪಾದನೆ ಬಂದು ಪನ್ಪೆರು ಏತು ವಿದ್ಯೆನು ಓದುವರೋ ಆತು ಬಾಬರ್ದು ಆಸ್ತಿ ತಿಕ್ಕುಂಡು ಅಂಡ ಪುರುಷಾರ್ಥನು ಪೂರ್ಣ ರೀತಿಡು ಮಲ್ಪೊಡಾಪುಂಡು ಬಾಬಾ ಪಂಡ ಅಪ್ಪ ಅಮ್ಮನ ಅನುಕರಣೆ ಮಲ್ಪುಲೆ ದಯಪಂಡ ಮೊಕುಲೆ ತ್ವಮೇವ ಮಾತಾಶ್ಚ ಪಿತಾ ಆದುಲ್ಲೆರತ್ತೆ ಶಿವಬಾಬನೆ ಬತ್ತದು ಈ ಬ್ರಹ್ಮ ಬಾಬಡ ಪ್ರವೇಶ ಮಲ್ಪೆರು ಬೇರೆರ್ದು ದತ್ತು ದೆತನುಯರು ಐನೆರ್ದವರ ಆರು ಅಪ್ಪ ಅಮ್ಮ ಆಯರು ನಿಖುಲು ಆರ್ನ ಮಹಿಮೆನು ಮಲ್ಪಾರು ಯಾನು ಬೆರ್ನ ಬಾಯಿದ ಮೂಲಕ ನಿಖುಲಿಗೆ ನಿಖುಲು ಎನ್ನ ಜೋಕುಲಾತರು ಪಂಡ ಬೆರ್ನ ಮುಖವಂಶಾವಳಿ ಆತಾರು ಬಂದು ಪನ್ಪೆ ನಿಖಿಲಿನ ಯಾನೇ ದತ್ತು ದೆತೊಂದೆ ಮಾತೆರ್ನ ಸಂಭಾರಣೆಗೋಸ್ಕರ ಸರಸ್ವತಿನು ದುಂಬುದಿತ್ತೆ ಇತ್ತೆ ನಿಖುಲು ಎಲ್ಲಿಯ ಜೋಕುಲತ್ತ ನಿಖುಲು ಎನ್ನ ಸಮಾನಾದುಲ್ಲಾರು ಐನೆರ್ದವರ ನಿಮಿತ್ತ ಆದಲ್ಲೇ ಪಂದು ಬಾಬಾ ಪನ್ಪೇರು ಗೃಹಸ್ಥ ವ್ಯವಹಾರನು ಸಹ ಪೂರ್ಣ ಸಂಭಾಲನೆ ಮಲ್ಪಲೆ ಮಾತೆರ್ದಲ ಎಡ್ಡೆ ಈ ಆತ್ಮೀಯ ಆಸ್ಪತ್ರೆನು ಓಪನ್ ಮಲ್ಪಲೆ ಶಿವಬಾಬಾ ಎಂಚಿನ ಸಂಭಾಲನೆ ಮಲ್ಪೇರು ಬ್ರಹ್ಮ ಬಾಬಾಗೋಸ್ಕರ ಪನ್ಪೇರು ಬೇರೆ ಎಂಚಿನ ಮಲ್ಪೇರು ಬೆರ್ನ ಕೈತಲು ದಾದ ಪೂರ ಇತ್ತಂಡು ಅವು ಮಾತೆಲ್ಲ ಶಿವಬಾಬಾಗು
ಕೊರಿಯರು ತೇಪಂಡ ನಿಮಿತ್ತ ಆದುಲ್ಲಿರತ್ತೆ ಮುಲ್ಪ ಮಾತೆಲ್ಲ ಜೋಕುಲಿಗೋಸ್ಕರನೇ ಮಲ್ಪೇರು ನಿಕುಲು ಜೋಕುಲಿಗೋಸ್ಕರನೇ ಬಾಬಾ ಮಾತಾ ಶಿಕ್ಷಣನು ಕೊರ್ಪೇರು ಈ ಇಲ್ಲು ಶಿವಬಾಬಾ ಅಂಚೆನೆ ಬ್ರಹ್ಮ ಬಾಬನದ ಅದುಂಡು ಒಂದತ್ತು ಮಾತಲ ನಿಕುಲು ಜೋಕುಲಿಗೋಸ್ಕರನೇ ಅದುಂಡು ನಿಕುಲು ಬ್ರಾಹ್ಮಣ ಜೋಕುಲಾದುಲ್ಲರು ಇಂದೆಟ್ಟು ಲಡೆ ಇಂಚಿನವು ಒವ್ವೇ ಪಾತ್ರ ಇಚ್ಚಿ ಮಾತೆನಲ ಕಂಬ ಇಂಡ ಆಸ್ತಿ ಅದುಂಡು ಈತು ಪೂರ ಜೋಕುಲು ಇತ್ತುಂಡಲ ಸಹ ಬೇತೆ ಆಪುಜಿ ಸರ್ಕಾರದಕುಲ್ಲ ಸಹ ಎಂಚಿನಲ ಮಲ್ಪೆರ ಸಾಧ್ಯ ಇಚ್ಚಿ ಮುಲ್ಪ ಮಾತಲ ಸಹ ಬ್ರಾಹ್ಮಣ ಜೋಕುಲನೇ ಆದುಂಡು ಮಾತೆರ್ಲ ಮಾಲೀಕ ಆದುಲ್ಲೇರು ಮಾತೆರ್ಲ ಜೋಕುಲ ಆದುಲ್ಲೇರು ಕೆಲವರು ಬಡವರು ಕೆಲವರು ಸಾಹುಕಾರರು ಮಾತೆರ್ಲ ಸಹ ಮುಲ್ಪ ಬತ್ತದುಪ್ಪೇರು ಇಂದು ಏರ್ನನೇ ಆಸ್ತಿಯತ್ತು ಲಕ್ಷಾಂತರ ಅಂದಾಜಿಡುಂಡು ಮಾತಲ ಸಹ ನಿಕುಲು ಮಧುರ ಜೋಕುಲಿಗೋಸ್ಕರನೇ ಆದುಂಡು ನಿಕುಲು ಆತ್ಮೀಯ ಜೋಕುಲಾದುಲ್ಲರು ನಿಕುಲು ಏತು ಪ್ರಿಯ ಆದುಲ್ಲೇರು ಆತು ಲೌಕಿಕದಕುಲು ಒಪ್ಪೆರೆ ಸಾಧ್ಯ ಇಚ್ಚಿ ಅಕುಲು ಶೂದ್ರ ವರ್ಣದಕುಲಾದುಲ್ಲೇರು ನಿಕುಲು ಬ್ರಾಹ್ಮಣ ವರ್ಣದಕುಲಾದುಲ್ಲರು ಅಕಲಿರ್ದು ನಿಕುಲ್ನ ಸಂಬಂಧ ತುಂಡಾತಂಡು ಇಂದು ಮಾತಲ ನಿಕಲಿಗೋಸ್ಕರನೇ ಬಂದು ಸನ್ಯಾಸಿಲು ಪನ್ಪುಜೇರು ಯಾನು ನಿಖಿಲ್ನ ಅಕುಲಾದುಲ್ಲೆ ಅತನ ನಿಖಿಲ್ನ ಜೊತೆಟುಲ್ಲೆ ಬಂದು ಪನ್ಪುಜೇರು ಯಾನ ನಿಷ್ಕಾಮ ಸೇವಾದಾರಿಯಾದುಲ್ಲೆ ಬಂದು ಶಿವಬಾಬಾ ಪನ್ಪೇರು ಅಂಡ ಮನುಷ್ಯರು ನಿಷ್ಕಾಮಿಯಾರೆ ಸಾಧ್ಯ ಇಚ್ಚಿ ಏರು ಮಲ್ಪೆರೋ ಅಕಲಿಗೆ ಪ್ರತಿಫಲ ಅವಶ್ಯವಾದ ದಿಕ್ಕುನು ಯಾನು ಪ್ರತಿಫಲನು ದೇತೊನುಜಿ ಪರತ್ತು ಪ್ರಪಂಚದ ಪರತ್ತು ಶರೀರೋಡು ಬತ್ತದು ಪ್ರವೇಶ ಮಲ್ಪೆ ಮುಲ್ಪ ಎಂಗೋಸ್ಕರ ಈ ಪರತ್ತು ಶರೀರ ಉಂಡು ಭಕ್ತಿಡು ಎಂಗೋಸ್ಕರ ಮಲ್ಲ ಮಲ್ಲ ಮಂದಿರನು ಮಲ್ಪೇರು ಈ ಸಮಯಡು ಯಾನು ಒಲ್ಪ ಕುಲ್ದೆ ಬಂದು ತೂಲೆ ಏತೊಂಜಿ ಗುಹ್ಯವಾಯಿನ ರಹಸ್ಯನು ನಿಕುಲು ಜೋಕುಲಿಗೆ ತೆರಿಪಾಂದುಲ್ಲೆ ಬಾಬಾ ಒವ್ವೆ ಸತ್ಸಂಗುಡು ಮುರುಳಿನು ಪನ್ಪುಜೇರು ನಿಕುಲು ಜೋಕುಲಿಗೆ ಮಸ್ತ್ ಖುಷಿ ತನಾಸೆ ಏರೋಡಾಪುಂಡು ಬಾಬಾನೇ ಕುಳಿದು ನಿಕುಲು ಜೋಕುಲಿಗೆ ವಿದ್ಯೆನು ಓದಾವನುಲ್ಲೇರು ಬಾಬಾ ಎಂಚ ವಿದ್ಯೆನು ಓದಾವನುಲ್ಲೇರು ಪಂದು ನಿಕುಲು ಜೋಕುಲಿಗೆ ತೆರಿದನು ಇಂದೆಟ್ಟು ಪೋಡಿಗೆದ ಪಾತೆರ್ ಇಜ್ಜಿ ದಯಪಂಡ ಮಾತೆರ್ಲ ಬಾಬನ ಜೋಕುಲಾದುಲ್ಲರು ಎಂಚಿನ ಪುರ ಅವನುಂಡು ಅವು ನಿಕುಲು ಜೋಕುಲಿಗೋಸ್ಕರನೇ ಅವನುಂಡು ಮಾತೆರ್ಲ ಮುಲ್ಪನೆ ಬತ್ತದು ಕುಲ್ದೇರು ಪಂಡ ಅತ್ತು ಪಂಡ ಕುಲ್ಲೋಡು ಪಂಡದ ಅತ್ತು ನಿಕುಲು ನಿಕುಲ್ನ ಗೃಹಸ್ಥ ವ್ಯವಹಾರೋಡು ಪೋಡು ಮಾತೆರ್ಲ ಇಡೆಗು ಒಟ್ಟಿಗೆ ಬತ್ತುಂಡ ಇಡೀ ದೇಹಲಿಯ ನಿಕಲಿಗೆ ಬೋಡಾವು ಆ ರೀತಿಯಂತೂ ಅರೆ ಸಾಧ್ಯ ಇಜ್ಜಿ ಆಂಡಲ ಬಾಬನ ಜೊತೆ ಬುದ್ಧಿಯೋಗನು ಜೋಡಿಸನಗ ವಿಕರ್ಮ ವಿನಾಶಾಪನು ಆತ್ಮ ಪಾವನಾಪನು ಐದು ಬಕ್ಕ ಇಲ್ಲಗೂ ಪೋಪುನು ಐದು ಬಕ್ಕ ಬಂಗಾರದ ಇಗೊಟ್ಟು ಪೋಪುನು ಮಮ್ಮ ಬಾಬನ ಸಮಾನ ಮರ್ಯಾದೆರ್ದು ಪಾಸಾದು ಪೋಪುನು ಎಡ್ಡ ವಿಷಯ ಮಧುರಾತಿ ಮಧುರ ಕಳೆದು ಪೋದು ತಿರುಗುದು ದಿಕ್ಕಿನ ಜೋಕುಲ್ನ ಪ್ರತಿ ಮಾತಾಪಿತ ಬಾಪ್ತಾದನ ನೆನಪು ಪ್ರೀತಿ ಅಂಜನೆ ಸುಪ್ರಭಾತ ಆತ್ಮಿಕ ಜೋಕುಲಿಗೂ ಆತ್ಮಿಕ ಬಾಬನ ನಮಸ್ತೆ ಆತ್ಮಿಕ ಬಾಬಾಗು ಆತ್ಮಿಕ ಜೋಕುಲಿರ್ದು ನೆನಪು ಪ್ರೀತಿ ಅಂಜನೆ ನಮಸ್ತೆ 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 ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಶ್ರೀಮತ್ ತಲೆಕ ಈಶ್ವರಗು ಸಹಯೋಗಿಯಾದು ಕೊಡವನು ಬಾಬನು ಪ್ರತ್ಯಕ್ಷ ಮಲ್ಪೆರೆಗೋಸ್ಕರ ಮಾತೆರೆಗಳ ಇಲ್ಲದ ಮಾರ್ಗನು ತೋಜ್ಪದು ಕೊರಡಾಪನು ರಡ್ಡು ನಿಮಿತ್ತ ಅದು ಮಾತೆಲ್ಲ ಸಂಭಾಲನೆ ಮಲ್ಪಡಾಪನು ಏರ್ನ ಮಿತ್ತಲ ಮಮತೆನು ದೀವನ್ರ ಬೆಳ್ಳಿ ಬಾಬಾ ಪಂಡ ಅಪ್ಪ ಅಮ್ಮ ರೀತಿ ಘನತೆರ್ದು ಪಾಸಾವಡ ವರದಾನ ಸಂಪರ್ಕ ಸಂಬಂಧಡು ಬರೊಂದು ಸದಾ ಸಂತುಷ್ಟಾಪುನಂಚಿನ ಬೊಕ್ಕ ಸಂತುಷ್ಟ ಮಲ್ಪುನಂಚಿನ ಗುಪ್ತ ಪುರುಷಾರ್ಥಿ ಭಾವ ಸಂಗಮಯುಗ ಸಂತುಷ್ಟತ ಯುಗವಾದುಂಡು ಒಂಜಿ ವೇಳೆ ಸಂಗಮೆಗೊಟ್ಟು ಸಂತುಷ್ಟ ಆದಿತ್ತಂಡ ಏಪ ಉಪ್ಪರು ಪಂಡ ಸಂಗಮೆಗೊಟ್ಟು ಸಂತುಷ್ಟ ಆವಂದೆತ್ತಂಡ ಏಪೊಪ್ಪರು ಸಂತುಷ್ಟ ಅದು ಐನಿರ್ದವರ ಸ್ವಯಂಡು ಒವ್ವೇ ಪ್ರಕಾರದ ಕಿಟ್ ಪಿಟ್ ಉಪ್ಪೆರ ಬಲ್ಲಿ ಅಂಚನೆ ಬೇತೆಕಲ ಜೊತೆ ಸಂಪರ್ಕೊಡು ಬರಂದು ಕಿಟ್ ಪಿಟ್ ಉಪ್ಪೆರ ಬಲ್ಲಿ ಮಾಲೆ ತಯಾರವಂದೇ ಏಪ ಪಂಡ ಏಪ ಮಣಿತ ಸಂಪರ್ಕೊಡು ಬರ್ಪುಂಡು ಅಪಗ ಐನಿರ್ದವರ ಸಂಬಂಧ ಸಂಪರ್ಕೊಡು ಸದಾ ಸಂತುಷ್ಟ ಅದು ಪೋಡು ಬೊಕ್ಕ ಸಂತುಷ್ಟ ಅದು ಮಲ್ಪೋಡು ಅಪಗ ಮಾಲೆದ ಮಣಿ ಆಪರ್ ಪರಿವಾರದ ಅರ್ಥನೇ ಆದುಂಡು ಸದಾ ಸಂತುಷ್ಟ ಆಪನು ಬೊಕ್ಕ ಸಂತುಷ್ಟ ಮಲ್ಪುನಂಚಿನಕುಲು ಸ್ಲೋಗನ್
ಪರತು ಸ್ವಭಾವ ಸಂಸ್ಕಾರದ ವಂಶವನ್ನು ಸಹ ತ್ಯಾಗ ಮಲ್ಪುನಕಲೆ ಸರ್ವಾಂಶ ತ್ಯಾಗಿಯಾದುಲ್ಲೇರು. ಅಚ್ಚ. ಓಂ ಶಾಂತಿ.